ನಮಸ್ಕಾರ ಫ್ರೆಂಡ್ಸ್, ಇನಿಯಾನು ಸಾಂಬಾರ್ನ ಮಂತದು ತೋಜ್ಪಾವೊಂದುಲ್ಲೆ ಇತ್ತವೇನು ಎಂಚಮನ್ ಪುನಿಪಂದು ತುಕನಿ ಬಲಿ. ಒಂತೆ ಎಣ್ಣೆನ ಪಾಡೊಂದುಲ್ಲೆ ಇತ್ತೈಕ್ ಉದ್ದ ಮುಂಚಿ ಪದ್ರಾಡು ಪಾಡೊಂದೆ. ಕೊತ್ತಂಬರಿ 1 ಟೇಬಲ್ ಸ್ಪೂನ್ ದಾತು, ಮೆತ್ತೆ 1 ಟೇಬಲ್ ಸ್ಪೂನ್ ದಾತು, ಜೀರಿಗೆ ಅರ್ಧ ಟೀ ಸ್ಪೂನ್ ದಾತು ಪಾಡೊಂದೆ. ಈತೆನ್ ಪಾಡೊನ್ನ ಬಕ್ಕ ಒಂತೆ ಪೊರ್ತು ಪೊತ್ತುಂಡಾಂಡು. ಇತ್ತೆ ಅಂದೇಕ ತಾರಾಯಿನ ಪಾಡೊಂದುಲ್ಲ ಒಂಜಿ ಪುಂಡಿದಾತು ತಾರಾಯಿನ ಪಾಡೊಂಡಯ್ಯಾವು. ತಾರಾಯಿನ ಪಾಡೊನ್ನ ಬಕ್ಕ ಒಂತೆ ಪೊರ್ತು ಪೊತ್ತುಂಡಾಂಡು. ನೆಸಲ್ ತಪ್ಪು ಪಾಡೊಂದುಲ್ಲ ರೆಡ್ ದಂಟದಾತು ಪಾಡೊಂದೆ ನೆಲ್ಲ ಒಂತೆ ಪೊರ್ತು ಪೊತ್ತುಂಡಾಂಡು. ನನ ಗ್ಯಾಸನ್ನು ಬಂದ್ ಮಂತುಂಡಾಂಡು. ಬಟಾಟೆ ಪಾಡೊಂದುಲ್ಲೆ, ಕ್ಯಾರೆಟ್ ನಿಕ್ಲೆಗೆ ಏತು ಬೋಡು ಪಂದು ತೂದು ಪಾಡೊನ್ಲೆ, ಬೀನ್ಸ್, ಕ್ಯಾಲಿಫ್ಲವರ್, ಬಟಾಣಿ ಪಾಡೊಂದುಲ್ಲೆ, ನೀರುಳ್ಳಿ ಒಂಜಿ, ಟೊಮೆಟೊ ಒಂಜಿ, ಕಾಯಿ ಮುಂಚಿ ರೆಡ್ ಪಾಡೊಂದೆ. ಬೇಯರ ಬೋಡಿತ್ತಿನಾತು ನೀರ್ನ ಪಾಡೊಂದುಲ್ಲೆ. ತೊಗರ್ಸಲಾಯಿನ 1/4 ಕಪ್ಪುದಾತು ದೆತೊಂದೆ ನೆನ್ ದೆಕ್ಕದಿತ್ತೆ ಪಾಡೊಂದೆ. ಸರಿಟ್ ಮಿಕ್ಸ್ ಮಂತದು ನೆನು ಲಿಡ್ ಮುಚ್ಚಿದು ಬೇಯರ ಬುಡ್ನಾಂಡು. ಪೊತ್ತುದೀತಿನ ಸಾಮಾನಿತ್ತ ಚೌಲಿ ಆತು ನಾವೇನು ಮಿಕ್ಸಿ ಜಾರ್ಗೆ ಕಡೆಯರ ಪಾಡೊಂದುಲ್ಲೆ ನೆನು ಸಣ್ಣ ಕಡೆಯವು ನೋಡು. ಮಂಜಲ್ದ ಪೊಡಿ 1/4 ಟೀ ಸ್ಪೂನ್ ದಾತು, ಅಂಚನೆ ಒಂಜಿ ನೀರುಳ್ಳಿ ಪಜ್ಜಿ ನೀರುಳ್ಳಿ ಪಾಡೊಂದೆ, ಶುಂಠಿ ಒಂಜಿ ಎಲ್ಲಿಯ ತುಂಡು, ಬೆಳ್ಳುಳ್ಳಿ ಆಜೆರ್ದು 7 ಎಸಲ್ ಪಾಡೊನ್ನುಲ್ಲಿ, ಪುಳಿ ರುಚಿಗೆ ಬೋಡಾಯಿನಾತು. ಪುಳಿ ಒಂಚೂರು ಜಾಸ್ತಿ ಪಾಡ್ನಾನೆ ಎಡ್ಡಾಪುನಿ ಇತ್ತ ಕಡೆದಾತುಂಡು ಇಂಚನೆ ಸಣ್ಣ ಕಡೆ ಉಂಡಾಂಡು. ಬೇಯರ ದೀತಿನ ತರಕಾರಿ ಅರ್ಧದಾತು ಬೇಯ್ತಿನ ಬಕ್ಕ ಬೆಲ್ಲ ಪಾಡೊಂದುಲ್ಲೆ, ಬೆಂಡೆಕಾಯಿ ಪಾಡೊಂದುಲ್ಲೆ, ಅಂಚನೆ ಕ್ಯಾಪ್ಸಿಕಮ್ ದಪ್ಪ ಮುಂಚಿನ ಪಾಡೊಂದುಲ್ಲೆ. ಬೆಂಡೆಕಾಯಿನ ನಿಕ್ಲು ಎಣ್ಣೆಡು ಪೊತ್ತುದುಲ ಪಾಡೋನುಲ್ಲಿ ಯಾನ್ ಅಂಚನೆ ಪಾಡೊಂದೆ. ಬೆಂಡೆಕಾಯಿ ಬೇಗ ಬೇಯ್ಪುನೆ ಎಡ್ದಾದು ತರಕಾರಿ ಅರ್ಧ ಬೇಯ್ತಿನ ಬಕ್ಕ ಯಾನವೇನು ಪಾಡೊಂದೆ. ಒಂತೆ ಇಂಗನು ಪಾಡೊಂದುಲ್ಲೆ. ಇತ್ತಂದೇನು ಲಿಡ್ ಮುಚ್ಚಿದು ಬೇಯರೆ ಬುಡ್ಕ. ನಿಕ್ಲೆಗೆ ಓ ತರಕಾರಿ ಇಷ್ಟ ಆಪುಂಡು ತುಲ್ಲೆ ಅವೇ ತರಕಾರಿನಂದೇಕ ಪಾಡೊಂದು ಸಾಂಬಾರ್ನ ಮಂತೊನ್ಲೆ. ಇತ್ತ ತರಕಾರಿ ಮಾತ ಬೇಯ್ತದುಂಡು ಐಕ್ ಕಡೆ ದೀತಿನ ಅರೆಪ್ಪುನಿ ಯಾನ ಮೂಲು ಪಾಡೊಂದುಲ್ಲೆ. ನೀರು ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು. ಮಿಕ್ಸಿ ಜಾರ್ನು ದೆಕ್ಕದು ನೀರ್ನು ಪಾಡೊಂದೆ. ಉಪ್ಪು ಪಾಡೊಂದುಲ್ಲ, ಉಪ್ಪು ರುಚಿಗೆ ಬೋಡಾಯಿನಾತು ನನ್ನಂದೇನು ಸರಿಟು ಮಿಕ್ಸ್ ಮಂತೊಂಡಾಂಡು. ದಿತ್ತೆ ತುಲ್ಲೆ ತೋಜ್ಪಾವೊಂದುಲ್ಲೆ ಮಸ್ತ್ ದಪ್ಪ ಉಂಡು ಐಕ ಬೋಡದು ಒಂತೆ ನೀರ್ನ ಯಾನ್ ಮೂಲು ಪಾಡೊಂದುಲ್ಲೆ. ಮಸ್ತ್ ದಪ್ಪ ದೀವೊಂಡ್ರೆ ಪೋರ್ಚಿ ಈತೆ ದಪ್ಪ ದೀಂಡ ಯಾವು ಯಾನ್ ಮೂಲು ತೋಜ್ಪಾವೊಂದುಲ್ಲತೆ ಆತೆ ದಪ್ಪ ದೀವೊಂಡ ಯಾವು. ಸಾಂಬಾರ್ ಆನೆ ಇಡ್ಲ ಮನದನಿಗ ಮಸ್ತ್ ಎಡ್ಡೆ ಆಪುಂಡು ಹೊರ ನಿಕ್ಲ ಟ್ರೈ ಮಂತು ತುಲ್ಲಿ ಲಿಡ್ ಮುಚ್ಚಿದಂದೇನು ಕೊದ್ದೆರ ಬುಡ್ಕ. ಇತ್ತೆ ಯಾನ್ ಲಿಡ್ ಓಪನ್ ಮಂತೊಂದುಲ್ಲೆ ತುಲ್ಲೆ ಕೊದ್ದಿದುಂಡು ಸಾಂಬಾರು ಕೊದ್ದಿನ ಬಕ್ಕ ಕೊತ್ತಂಬರಿ ಸೊಪ್ಪು ಪಾಡೊಂಡಾಂಡು. ತರಕಾರಿದ ಸಾಂಬಾರ್ ಇತ್ತೆ ರೆಡಿ ಆತುಂಡು ನನ್ನಂದೇ ಕೊಂಜಿ ನೆಸಲು ಪಾಡೊನುಗ. ಬನ್ನಲೆಗೊಂತೆ ಎಣ್ಣೆನು ಪಾಡೊಂದುಲ್ಲೆ ತಾರದ ಎಣ್ಣೆ ಪಾಡೊಂದೆ ಐಕ ಉದ್ದ ಮುಂಚಿ ಕಟ್ಟು ಮಂತದು ಪಾಡೊಂದೆ ಐತ ಒಂತೆ ಕಲ್ಲರ್ ಚೇಂಜ್ ಆಯ್ನಕ್ಕ ಐಕ ದಾಸೆಂಬಿನ ಪಾಡೊಂಡಾಂಡು. ದಾಸೆಂಬಿ ಪುಡ ಐನ ಬಕ್ಕ ನೆಸಲ್ ತಪ್ಪು ಇತ್ತ ಒಗರ್ನೆ ರೆಡಿ ಆತುಂಡು ಇನ್ನೇನು ಕಜಿಪುಗು ಪಾಡೊನುಗ. ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚನೆ ಎನ್ನ ಚಾನೆಲ್ನ ನನಲ ಸಬ್ಸ್ಕ್ರೈಬ್ ಮಂತ್ ಇಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೋಚಿ. ಥ್ಯಾಂಕ್ ಯು.